నేను సాంకునకులేరు మూలు ಸಾಂಕುಣಕ್ಲೆ ಹೆಚ್ಚಾದ್ರೆ ಎಂಗಲ ಜಾರ್ಖಂಡದ ಲೆಪ್ಲಿಗೆ ಎದುರು ಲೆಪ್ಲೆ ಮಂದಿ ಹಿಂದಿ ದಾಖಲು ಹಿಂದಿದಾಕ್ಲು ಒಂಜಿ 2 ವರ್ಷ ಹೊರದು ಬಕ್ಕ ಅಕಲ್ ಒಂಜಿ ಪರಿಚಯ ಅನ್ಪ್ಲೆ ಬುದರ್ ಇಂಬೆ ಪಾಂಡು ಪಾಂಡು ಜಾರ್ಖಂಡದ ಐತ ಎರುತ್ತ ಬುದರ್ಲ ಪಾಂಡು ಎರುತ್ತ ಬುದರ್ಲ ಪಾಂಡು ಆಯ ಆಂಡಲ ಒರಿಯೇ ಪಾತೊಂದು ಬೋಪೆ ಕೆಲ ಸರ್ತಿ ಆಯನಿ ಪಾಂಡುಲ ಇಂಬಿಯಲ ಅವು ಎರು ತಾಡುಂಡು ಅತ್ತಂಡ ಅನ್ಯಾಯ ಮಲ್ಪುಂಡು ಆ ಪ್ರಶ್ನೆನೇ ಹಾಕ್ಲೆಗ್ ಇಚ್ಚಿ ಬೊಕ ಹಾಕ್ಲೆಗ್ ಮಣಿಪುನ್ಲ ಇಚ್ಚಿ ಇಂಬಿಯ ಆತ ಎಂಕುಲು ಕೆಲವು ಕಂಪ್ಲೇಟ್ ಒಂಚೂರು ರಡ್ ಪೆಟ್ಟ ಹಾಕೊಂದಿತ್ತ ಅಪಗ ಇಂಬಿಯೆ ಒರಿಯೇ ಪಾತೊಂದು ತಿರ್ಗವಂತೀರಿ ಎಂಚ ಬುದರ್ ಎಂಚ ಇಂಬಿಯೆ ಮಂದಿಪ್ಪೊಂದು ಇಂಬಿಯೆ ಪುಲ್ಕೇಸಿ ಪುಲ್ಕೇಶಿ ಪುಲ್ಕೇಶಿ ಆಗ ಒಂಜಿ ಬಾರಿ ಒಂಜಿ ಆಸೆ ಉಂಡು ಎತ್ನೆ ಪುಲ್ಕೇಶಿ ಹಾಗೆ ಕನಪಲಾಡಿ ಉಂತು ಬೇ ಬಂಡದು ಕೆಲವು ಕಂಪ್ಲೇಟ್ ನಡಿ ಮಲ್ತೊಂದು ಉಂತು ಬೇ ಬಲೆ ತೋಜಾಗಂತ ಬಲೆ ಬಲೆ ಇಂಚ ಬಲೆ ನಾಮ್ ಕ್ಯಾ फुलकेश ಪುಲ್ಕೇಶಿ फुलकेश ಪುಲ್ಕೇಸ್ ಪುಲ್ಕೇಸ್ ಪುಲ್ಕೇಶ್ ಪುಲ್ಕೇಶ್ ಇಂಬೆ ಕನಪಲಾಡಿ ಉಂತುನ ಆಸೆ ಉಂಡಿಗೆ ಕನಪಲಾಡಿ ಉಂತುನಾಗ ಪುಲ್ಕೇಶ್ ಬೋದವು ಪುಲಕೇಶಿ ಆಪುಂಡು ತುಲೆ ಅಂಕರ್ಜಾಲದ ಪುಲಕೇಶಿ ಅವಕಾಶ ಕೊರ್ಪಾರ ಅವಕಾಶ ಕೊರೋಡೊಂದುಂಡು ಆಯ್ನ ಒಂಜಿ ಅಕಾಡೆಮಿಕ್ ದಾಲ ಪಾರ್ಪಾವೊಂದು ಒಂಜಿ ಆಸೆ ಉಂಡು ದೈತನ ಒಂಜಿ ಚೂರು ಜವಣಿಯರು ನಮ್ಮ ಊರ್ದು ಅತ್ತಂದೆ ಪಿದಾಯಿರುಗ್ಲ ಒಂಜಿ ಚೂರು ಈ ಕಂಬಳದ ಬಗ್ಗೆ ಪ್ರಚಾರ ಆವಾಡು ಈ ಜವಣಿಯರು ನಾ ಮಿತ್ತಿಗೆ ಜವಣಿಯರ್ಲ ಅಂತೆ ಸಟ್ಟ ಆಡು ಮಣ್ಣು ಒಂಜಿ ಪರಿಚಯ ಮಾಡ್ಲಿ ಪೂರ ಟೀಮ್ ಬೇ ಮಂದೀಪ್ ಬೇ ಹೆಚ್ಚಾದ ಕುಡುತ್ತ ಬೇಲೆ ಎರಲಿನ ಬೇಲೆ ಪೂರ ಮೇನೆ ಮಣ್ಣು ಮನದಿಲ್ಲ ಬೇ ಮಂಜೊಟ್ಟಿಡು ಪೂರ ಗಂತರು ಪೂರ ಪತ್ತನೇಡು ಬಾರಿ ಹುಷಾರಿಂಬಿ ಇತ್ತೆ ದುಂಬ ಎಂಕುಲು ಮಂಜೊಟ್ಟಿ ನಿಂತದ್ದು ಎರುನ್ ಲೆಪ್ಪರೆ ಉಂಡು ಅಂದು ಬಲ ಮೋಡೆ ಬಲ ಮುಕುಲ್ಲ ಒಂಜಿ ಆ ಭಾಷೆ ಲೆಪ್ಪುವೇರಿ ಮುಕುಲ್ಲ ಒಂದೆ ಲೆಪ್ಪುವೇರಿ ಕೆಲವು ಕೈಸೆ ಪುಲತೇರೆ ಉಸ್ಕ ಬಲ ಬಲ ಕೆಲ್ಲೆ ಕೆಲ್ಲೆ ಮಂಡ ತುಳುಟೆ ಬಲ ಬಲ ಅಂಜಲೆ ತೊಂದಲೆ ಎಂಚ ಪುದರ್ ಎಂಚ ಏ ಪೋ ನಾಮ್ ಬೋಲ್ ರहा लालजी ಲಾಲ್ಜಿ ಲಾಲ್ಜಿ ಪಾಂಡು ರಿಂಕು ರಿಂಕು ಈತ ಇಂಜನ್ ಒಲ್ಲೇರು ಇತ ಇಂಜನ ಒಲ್ಲೆರು 16 ಜನ ಇತ್ತೇರು ತಿಂಗಳು ಪೋಯಿನೇ ಬಸ್ತಿಜಿ ಇತ್ತೆ ಮುರಾಣಿ ಬಸ್ಸಿ ಇತೆ ಅಕಲೆಗೆ ಪೆತ್ತ ಕೈ ಕಂಜಿದ ಪೂರ ಹೆಚ್ಚಾದ ಬೊರಿಪ್ಪುನ ಪೂರ ಪೂರ ಕೀಲೆ ಬೊರಿಪ್ಪುನ ಐಕ್ ಐಕ್ ತಿಂಡ್ರೆ ಪುನ ನಮ್ಮದಾಗಲ ಬೈರೇಜ್ 200 ಮಾತ್ರ ಮೀಂಜಿ